ಹಾಯ್ ವೆಲ್ಕಮ್ ಟು BK ಕ್ರಿಯೇಷನ್ ಯೂಟ್ಯೂಬ್ ಚಾನಲ್. ನಮ್ಮ ಇನ್ನೊಂಜಿ ಕ್ಲೇ ಆರ್ಟ್ ರೆಡಿ ಮಲ್ದ ಅವು ಬಾಟಲ್ ಪ್ಲಸ್ ಕ್ಲೇ ಮಿಕ್ಸ್ ಮಲ್ದಿನ ಒಂಜಿ ಐಟಮ್ ಅವು ದಾದ ಪಂಡ ಓಕೆ ಇಂದೇ ನಮ್ಮ ಐಟಮ್ ತುಲೆ ನಮ್ಮೊಂಜಿ ರೆಡಿ ಮಲ್ದಿನಂಜಿ ಆರ್ಟ್ ಒಂದು ಬಾಟಲ್ ಪ್ಲಸ್ ಕ್ಲೇ ಆರ್ಟ್ ಕ್ಲೇನ್ ಮಿಕ್ಸ್ ಮಲ್ದಿನಂಚಿನ ಒಂಜಿ ಐಟಮ್ ದಾದಾಲ ಒಂಜಿ ಬಾಟಲ್ ಆರ್ಟ್ ಮಲ್ಪಡು ಪಂಡದೊಂಜಿ ಆಸೆ ಇತ್ತು ದಾದ ಮಲ್ಪುನ ಪಂದು ಯೋಚನೆ ಮಲ್ಪುನಾಗ ನಮ್ಮ ತುಳುನಾಡಿಗೆ ಒಂಜಿ ಸಂಬಂಧಪಟ್ಟನಂಚಿನ ಒಂಜಿ ಐಟಮ್ ರೆಡಿ ಮಲ್ಪುಗ ಪನ್ಪನ ಆಸೆ ಅಂಡಿ ಅಪ್ಪಗ ಸುರುಕು ನಮಕ್ ಎನ್ನೆನಾಗ ಬರ್ಪಣೆ ನಮ್ಮ ತುಳುನಾಡದ ಆರಾಧ್ಯ ದೈವ ಅಂದೆ ಪನೊಳ್ಳಿ ಕೊರಗಜ್ಜನ ಒಂಜಿ ಆರ್ಟ್ ಅಂಚ ಒಂಜಿ ಮಲ್ಪೆರೆ ಅಂದು ಫಸ್ಟ್ ಟ್ರೈ ಎಂಕ್ಲನ ಎಂಚ ನಿಕ್ಲೆಗೆ ಇಷ್ಟ ಆಪನ ಪಂದು ಗೊತ್ತಿಜ್ಜಿ ಬಟ್ ನೀನು ಎಂಚ ಮಲ್ಪುನು ಎಂಚ ಮಲ್ತೆ ಅನ್ಪಂದು ನಿಕ್ಲೆಗೆ ತೋಜಾವೆ.
ಓಕೆ ಫ್ರೆಂಡ್ಸ್ ಕ್ಲಿಯರ್ ಎಂಕಲ್ನ ಬಾಟಲ್ ಪ್ಲಸ್ ಕ್ಲೇ ಮಿಕ್ಸ್ ಮಲ್ತ್ ಮಂತ್ರ ಆರ್ಟ್ ನಿಕ್ಲೆಗೆ ಇಷ್ಟ ಆದಿಪ್ಪು ಪಂದು ಎನ್ನುವ ನನ್ನಲಾತಿ ಇಂಚಿನ ಕ್ರಿಯೇಟಿವ್ ಐನಂಚಿನ ಬಾಟಲ್ ಆರ್ಟ್ ಅತ್ ನನ್ನ ಬೇತವನ ಆರ್ಟ್ ಮಲ್ಪರೆ ಟ್ರೈ ಮಲ್ತೊಂದುಪ್ಪ ಈ ಆರ್ಟ್ ಮಲ್ಪರೆ ಎಂಕ್ ಒಂಜಿ 4 ದಿನ ತಾಗಂಡು ನಿಕ್ಲ ಇಲ್ಲಡು ದಾದಾನ್ಲ ಒಂಜಿ ಮಲ್ಪೊಡೊಂದು ಆಸೆ ಇತ್ತು ನನ್ನ ಟ್ರೈ ಮಲ್ಪಲೆ ನನ್ನಲಾತಿ ಇಂಚಿನ ವೀಡಿಯೋಸ್ ಎಂಗ್ಲ ಚಾನಲ್ ಬರೋಂದುಪ್ಪುನು ಎಂಗ್ಲ ಚಾನಲ್ ಸಬ್ಸ್ಕ್ರೈಬ್ ಮಲ್ಪಲೆ ಲೈಕ್ ಮಲ್ಪಲೆ ಶೇರ್ ಮಲ್ಪಲೆ ಥ್ಯಾಂಕ್ ಯು ಸೋ ಮಚ್.